ನಡೆ ಪಾರ್ಕ್ ಹೋಗಿದ್ದ. ಜೋಕ್ಲೆ ಪೂರ ಕುಲ್ಲರೆ ವ್ಯವಸ್ಥೆ ಪೂರ ಮಲ್ತಿರ್ಮುಲು. ಟಾಯ್ಲೆಟ್ ಬೊಕ್ಕ ಮಲ್ಲಕ್ಲೆ ಗೊಬ್ಬರಲುಂಡು. ಮಕ್ಕಳು ಮಾತ್ರ ಕುಲ್ಲರ ಆಯ್ತು ಮಸ್ತ್ ದುಂಬುಲುಂಡು ಅಂಚೆ ಪೋಪುನ ವೀಡಿಯೋ ಅಂತ ತಗೊಂಡು ಇಂಚಿ ಬೆಳ್ತಂಗಡಿ ಬರ್ರೆತ್ತಂಡ ಒಂದು ತಿಕ್ಕುನು ಪಾರ್ಕ್. ಇಲ್ಲಿ ಕೆರೆ ಉಂಡು, ಬಾರಿ ಶೋಕುಂಡು ಪ್ಲೇಸ್ ಪೂರ. ಬಯ್ಯನ ಬರಡು ಇತ್ತೆ ಮಸ್ತ್ ದೊಂಬಾಂಡೆ ಬರ್ಪುನ ಬಣ್ಣಾಗ ಚೂರು ಲೇಟ್ ಆಂಡು ಇಲ್ಲದ ಬಣ್ಣಾಗ. ಟಿಕೆಟ್ ಉಂಡು 18 ರೂಪಾಯಿ ಕಟ್ಟುಡು ಮೂಲು. ಫಸ್ಟ್ ದುಂಬಿಜ್ಜಾಂಡಿತ್ತೆ ಟಿಕೆಟ್ ಪೂರ ಕೊರ್ರುಂಡು ಫ್ರೀ ಅತ್ತು. ಗಜಲಂಡು ಬಯ್ಯನ ಬರಡು ಮಸ್ತ್ ಪೋಯಿ ಒಂಜಿ ಸುತ್ತು ಬರ್ಕ ತಿರ್ಗು ಒಂದು ಕುಲ್ಲಿಲಕ ಇಜ್ಜಿ ದೊಂಬುಡಿತ್ತೆ. ಹಂಚಿಬಿಡು ನಾನು ಕೆರೆತಡೆ ಪೋತು ಜನ ನೆನಪೋಡು ಬಯ್ಯನ ಬತ್ತಂದ ಖುಷಿ ಹಬ್ಬ ಕುಲ್ಲಾರ ಜೋಕ್ಲೆಲ್ಲ ತುಂಬರ ಬರೋಡು ರಜೆ ತಪ್ಪಾಗ. ಸಾಲ್ ಮಾರ ತಿಮ್ಮಕ್ಕ ಪಾರ್ಕ್ ಬುದ್ಧಾರ್ ನಿಂತ ಎಟ ಭಯ ಅಂಗದ ಜೋಕ್ಲೆಲ್ಲ ಬರ್ತದೆ ಮಸ್ತ್ ಖುಷಿ ಅವು ನವಿಲುಂಡು. ನಂಗೆ ಲೈಕ್ ಪೂಂಡುಲಿ ನಮ್ಮ ಇಲ್ಲದ ನನ್ನೆ ಸಂತ ಇತ್ತು ಲೈಕ್ ಬಂದು ಮತ್ತು ಶೋಕುಂಡು ನೆಕ್ಕರೆ ಕಾರ್ಲದ ಆನೆಕೆರೆ ಉಂಡು ತಂಚೆ ತುಯಿಲ ಕಾಪುನ ಆನೆಕೆರೆ ಟೈಪ್ ಉಂಡು. ತಾವರೆ ಮಸ್ತ್ ಉಂಡು ಕೊನರ ಬುಡೇರು ಅತ್ಲ ಗಿಡ ಕೂರುಲ್ಲ. ಇನ್ನ ಮಗಕ್ಕೆ ಜೀದಿ ಪಾಪ ಯಾಕೆ ತೂವರಣಿ ಇಜ್ಜಿ ಮರತ್ತ ಪೈಂಟ್ ಕೊರ್ದು ಇಂಚೆ ಮಲ್ದಿರ್ತಿಲ್ಲಿಗೆ ಗಿಡ ಪೂರ ಇತ್ತು ಮಸ್ತ್ ನಡ್ತೀರ ಮುರಣ್ ಬಣ್ಣಾಗ ಇತ್ತು ಜಂಗ್ಲು ಗಿಡ ಪೂರ. ಮತ್ತು ತಾವರೆ ಉಂಡು ಮಸ್ತ್
ಇಲ್ಲಿ ಏತನಿಲಿ ಕೆರೆ ಲಕ್ಕೆರಪ್ಪು ಬಾಲೆ ಲಕ್ಕಿ ಗೊತ್ತಿಜ್ಜಿ ಸಾಲ್ ಮಾರ್ಕೊಂಡು ಗಿಡ ಬ್ರಷ್ ನೀರು ಒಂದು ಡೈಲಿ ಕೊರ್ಪೆರ ಅಂದು ಬಾರ್ಲಾಯ್ಕೊಂಡು ಗಿಡಕ್ಕಲು ಮಕ್ಕಳು ಜೋಕ್ಲು ಬರೋ ಗೊಬ್ಬರ ಲಾಯ್ಕೊಂಡು ಕಿನ್ನಿನ ಜೋಕ್ಲಿಗೆ ಮತ್ತೆ ಮಸ್ತ್ ದೊಂಬಾಡತಿ ಕುಲ್ಲರ್ ಬರ ಕುಲ್ಲುದು ಬಿತ್ತ ಚೊಪ್ಪರ ವೀಡಿಯೋ ಅಂತ ಹಾಕುಜಿ ಉದ್ದಗೂ ಒಂದು ವೀಡಿಯೋ ಅಂತಂದಿಲ್ಲ अंच पारंडा अंच पारंडा ओय मित्त रोड उंडु गाड़ी बोपन रोड सैड उंदु पार्क इंच धर्मस्थल बेल्तंगडी बर्रेत्तुन बल्ले रोड सैड उंडु ಜೋಕ್ಲಿನ ಮತ್ತೆ ಮಸ್ತ್ ಖುಷಿ ಅವು ಪಂಡ ಗೊಬ್ಬನ ಪುರ ಉಂಡತಿ ಗೊಬ್ಬನುಂಡು ಕೊಂಚ ಆನೆ ಜಿಂಕೆ ಪೂರಲ್ಲುಂಡು ಕಂಚಿ ಮಿತ್ತು ಕಾಡ ಅಂದು ಏನ ಪಾರ್ಕ್ ಉಂಡು ಗೊತ್ತುಜಿ ನಿಮ್ಮಲ್ಲಿ ഞാനുണ്ട് ಆನೆಗೆ ಮಾಡು ಮಲ್ದಿರು ಬರ್ಸರ್ಪಣೆಗೆ ಕಿಂಚು ಬರ ಮಿತ್ತು ಕಾಡಿ పోయా ఏ బడ అంచే అంచి బరి ఇజ్జత ఇంచి పోయి పిరా అంచి బరి చిత్ర మాత్రం ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾಡ್ತಿರಲ್ಲ ಬೆದಿರ್ತಲ್ಲಿಗೆ ಶೋಕುಂಟು ಪುದರಿ ನನಗೆ ಗೊತ್ತಾಗುತ್ತೆ ಬೆದಿರ್ದ
ಮುಲ್ಲಿ ಜನ ಬೆದರು ಹೆಂಗೆ ಇಲ್ಲ ನನ್ನೆ ಸಂದಿನ ಚಾಪು ಜೀತ್ ಶೋಕಾಪ್ಚಿ ಗಿಡಕಲ್ಲ ಮುಲ್ ಶೋಕುಲ್ಲ ಗಿಡಕ್ಕೆ పోయి ಚೂರು ರೆಸ್ಟ್ ಮಲ್ಪಗ ದೊಂಬಗೆ ಸೋತುಂಡು ಫುಲ್ಗ ನಂಜಿ ಪೂತಿಲ್ಲ ಕಿನ್ನ పోయి ఎండెప్పుడు ములిపోయిన టీసెంతలే మొట్టు తిర్తు బరాలప్ప నుంచి ಸೈಡ್ ಪಾರಲ್ಲಪ್ಪ ಸೈಡ್ ಪಾರಲ್ಲಪ್ಪ ಅದಿತ್ತೆ ಮಾತ್ರ ಮಸ್ತ್ ದೊಂಬಾಂಡು ಫುಲ್ ಬಾರಿ ಪೊರ್ಲು ಮಲ್ದಿರ ಡಿಸೆಂಬರ್